ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮೈ ಚಾನಲ್ ಯಕ್ಷಿತಾ ತುಳು ವ್ಲಾಗ್ಸ್ ಎಂಚೆಲ್ಲರ್ ಮಾತಾಡಲ್ಲ. ಆ್ಯಂಡ್ ಇಂಥ ವೀಡಿಯೋಡು ಯಾನೇ ಶೃಂಗೇರಿದ ವೀಡಿಯೋ ಮಲ್ತೊಂದುಲ್ಲೆ ಎಂಕಲ್ ಶೃಂಗೇರಿ ಪೋದಿತ್ತ ಎನ್ನ ಎಂಕಲ ಬಾಲದ ಅಕ್ಷರಾಭ್ಯಾಸ ಮಲ್ಪಾರ ಪಂಡದು. ಸೊ ಅಲ್ತ ವೀಡಿಯೋ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲೆ. ಶೃಂಗೇರಿಗೆ ಎಂಕಲ ಪೋಯಿನ ಜರ್ನಿ ಎಂಚ ಇತ್ತಂಡು ಬೊಕ ಅಲ್ಪ ಅಕ್ಷರಾಭ್ಯಾಸ ಮಲ್ಪಾಯನ ಎಕ್ಸ್ಪೀರಿಯನ್ಸ್ ಎಂಚ ಇತ್ತಂಡು ಮತ್ತು ಫುಲ್ ಕಂಪ್ಲೀಟ್ ಇಂಥ ವೀಡಿಯೋ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲೆ. ಸೊ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮೈ ಚಾನಲ್ ಆ್ಯಂಡ್ ಮಲ್ತು ಪ್ಲೇ ಪನ್ನೊಂದು ಇಂಥ ವೀಡಿಯೋನ ಸ್ಟಾರ್ಟ್ ಮಲ್ಪುಗ ಬಲೆ. ಆ್ಯಂಡ್ ಹೆಂಗೆ ಬರ್ತದೆ ಉಪ್ಪಿನಂಗಡಿ ಗುರುವಾನ್ಕೆರೆ ಆ ರೂಟಿಗೆ ಬರ್ತಾನೆ ಅಂಚ ಬಜೆಗೋಳಿಡ್ ಎಂಕಿ ಟರ್ನ್ ತೊಂದ ಆ ಬಜೆಗೋಳಿಡ್ ಪಕ್ಕ ಚೂರು ದುಂಪೋನಾಗ ಮುಲ್ಪ ಕುದುರೆ ಮುಖ ಅಂಚಿನ ಡಿವಿಷನ್ ತಗೊಂತ ಚೆಕ್ ಪೋಸ್ಟ್ ಇಟ್ಕೊಂಡು ಅಲ್ಪ ನಮ್ಮ ಕೊಂಚ ಪಾಸ್ ಕೊಡ್ತೇರು. ಆ ಪಾಸ್ನ ಮಲ್ಪ ಕಲೆಕ್ಟ್ ಮಾಡ್ಕೊಡು. ಆ್ಯಂಡ್ ಕಲೆಕ್ಟ್ ಮಾಡಿದ್ರೆ ನೆಕ್ಸ್ಟ್ ನಾನೊಂದು ಚೆಕ್ ಪೋಸ್ಟ್ ಇಟ್ಕೊಂಡು ಅಲ್ಲಿ ಇಂಟ್ಲೈನ ಹ್ಯಾಂಡ್ ಓವರ್ ಮಾಡ್ಕೊಡು. ಅದಪ್ಪಂಡ ನಮ್ಮ ಇಂಚಿನ ಪೋಯಿನ ವೆಹಿಕಲ್ ಕರೆಕ್ಟ್ ಅದು ರೀಚ್ ಆಗ್ತಾನೆ ಅಂದ್ರೆ ಒಂದು ಕನ್ಫರ್ಮೇಷನ್ ಅದಕ್ಕೆ ಕೊಡಕ್ಲಿಗೆ ಅಂಚನಿಂಕ್ಲು ದುಂಪು ಒಂದು ಶೃಂಗೇರಿಗೆ ಪೋಂದುಲ್ಲ ಒಂದು ಆನ್ ದ ವೇ ಟು ಶೃಂಗೇರಿ ಮುಲ್ಪ ತುಲೆ ಮೈಂದು ಪಂಡ ಮೈಂದ್ ಒಂದು 4-5 ಕಿಲೋಮೀಟರ್ ದಾತಿ ಎಂಕ್ಲಿಗೆ ಮಾರ್ಗನೇ ತೋಜೊಂದಿಜ್ಜಾಂಡು ಮಸ್ತ್ ಸ್ಲೋ ಆದ ಡ್ರೈವ್ ಮಲ್ತೊಂದು ಪೋಯಿನೆ. ನಿಕ್ಲಿಗೆ ತೂಲಿ ಮುಲ್ಪ ವೀಡಿಯೋಡು ಮಸ್ತ್ ಮಂಡ ಮಸ್ತ್ ಮೈಂದ್ ಇತ್ತಂಡು. ಕಡೆ ಎಂಕ್ಲು ಬೊಲ್ಪ ಬೇಗ ಜರ್ನಿ ಸ್ಟಾರ್ಟ್ ಮಾಡ್ತಿತ್ತ. 4:45 ಮಾತ್ರ ಜರ್ನಿ ಸ್ಟಾರ್ಟ್ ಮಾಡ್ತಿತ್ತ. ಅಂಥದ್ದೊಂದು 7-7:30 ಮಾತ್ರ ನಮ್ಮ ಶೃಂಗೇರಿಗೆ ರೀಚ್ ಆತ. ಶೃಂಗೇರಿ ದೇವಸ್ಥಾನ ರೀಚ್ ಆದ್ವಿ. ರೀಚ್ ಕಾಣ್ತಾ ಇದೆ ಅದೇ ದೇವಸ್ಥಾನ, ಅವೇ ಶೃಂಗೇರಿ. ಆ್ಯಂಡ್ ಶೃಂಗೇರಿ ಮಾತ್ರ ಲೈಕ್ ಎಣ್ಮರೆ ಮುಟ್ಟರ ನಮಕ್ ಮಹಿಂದ್ ಇತ್ತು ಅಲ್ಪ ಕಂಪ್ಲೀಟ್ ದೇವಸ್ಥಾನ ತೀರ ಆಪೇಜಂಡ ಆ ದ್ವಾರ ಮಾತ ಒಂದು ಕೊಂಚ ಎಣ್ಮರೆ ಇಡ್ಬೇಕು ಒಂಚೂರು ಮೈಂದ್ ಮಾತ ಕಮ್ಮಿ ಆಂಡ್ ಇದು ಎಂಕ್ಲ ರೀಚ್ ಆದ ನಾನು ಕಾರ್ ಪಾರ್ಕಿಂಗ್ ಮನ್ಪೆರಂಡು ಇಂಚಿನ ಬೇರೆ ರೋಡ್ ಚೂರು ಸ್ಟ್ರೈಟ್ ತಿರ್ತು ಪೋಂಡ ಅಲ್ಪನೆ ಪಾರ್ಕಿಂಗ್ ಮಲ್ಲ ಪಾರ್ಕಿಂಗ್ ಸ್ಲಾಟ್ ಉಂಡು ಅಲ್ಪನೆ ಪಾರ್ಕಿಂಗ್ ಮಲ್ಪೆರ ಆಪುಂಡು. ಅಂಡ್ ಇತ್ತ ಮುಲ್ಪನೆ ತೂಂದಿತ್ತಿನ ಒಂದು ಪಾರ್ಕಿಂಗ್ ಏರಿಯಾ. ಸೊ ಪಾರ್ಕಿಂಗ್ ಮಲ್ತದು ಅಂಚಿ ಚೂರು ದುಂಬನ್ನಕನೆ ಅಲ್ಪ ನಮ್ಮ ಲೆಫ್ಟ್ ಸೈಡ್ ಮಾತ ಒಂದು ಪೇ ಆ್ಯಂಡ್ ಯೂಸ್ ಟಾಯ್ಲೆಟ್ಸ್ ಮಾತ ಉಂಡು. ಮಸ್ತ್ ಕ್ಲೀನ್ ಉಂಡು ಟಾಯ್ಲೆಟ್ಲ ಪಂಡ ನಮ್ಮ ಲಾಂಗ್ ಜರ್ನಿ ಮಂತ್ ಟಾಯ್ಲೆಟ್ ಬೋಡಾಪುಂಡು ನಮಕ್ ಪೋಯರೆ ಅಂಚ ಸ್ವಲ್ಪ ಪೇ ಆ್ಯಂಡ್ ಯೂಸ್ ಟಾಯ್ಲೆಟ್ಸ್ ಉಂಡು. ಸೊ ಐಡ್ ಬೊಕ ಮಸ್ತ್ ಹೋಟೆಲ್ಸ್ಲ ಉಂಡು ಚಾ ಮತ್ತೆ ಪರಿಯರೆ. ಆ್ಯಂಡ್ ನೆಕ್ಸ್ಟ್ ನಮ್ಮ ಸ್ಪಾಟ್ ಬತ್ ಹೋಟೆಲ್ ನಡೊಂದುಲ್ಲ ಅಲ್ಪ ಒಂಜಿ ಉಡುಪಿ ಹೋಟೆಲ್ ಪಂಡದ ಇತ್ತಂಡು ಅಂಚೆತ್ತ ಉಡುಪಿ ಹೋಟೆಲ್ಗೆ ಪೋಂದುಲ್ಲ. ಆ್ಯಂಡ್ ಆನ್ ದ ವೇ ದೇವಸ್ಥಾನ ಪೋನಾಗ ಮುಲ್ಪ ಹಣ್ಣುಕಾಯಿ ಮಾತ ಉಂಡು. ಸೊ ಹಣ್ಣುಕಾಯಿ ಮನ್ಪೋಡು ಇತ್ತನ ಎಂತ ನೋಡಿ ಎಂಕ್ಲು ಹಣ್ಣುಕಾಯಿ ಎತ್ತೊಂದಿತ್ತು ಅಂಚನೆ ಕುರ್ಲಾರಿ ತಿಕ್ಕೊಂಡು ನಲ್ಪ ಮೀನ್ಗೆ ಪಾಡ್ಯರೆ ಪಂಡದು ಅಂಚ ಬೋಡಿತ್ತಿನ ಕುರ್ಲಾರಿಲ ಎತ್ತ ನೋಡಿ ಅಲ್ಪ ಮೀನು ಪಾಡ್ಯರೆ ಇಪ್ಪುಂಡು. ಅಂಚನೆ ಇಂಚನೆ ಆನ್ ದ ವೇ ಮಸ್ತ್ ನಿಕ್ಲೆ ಜೋಕ್ಲ ಗೊಬ್ಬುನ ಐಟಮ್ಸ್ ಆವಡ್ ದೇವಸ್ಥಾನ ಅಂಚನೆ ಹಣ್ಣುಕಾಯಿ ಅವು ಮಾತ ಉಂಡು. ಆ್ಯಂಡ್ ಅಕ್ಷರಾಭ್ಯಾಸ ಮಲ್ಪುನಾಗ ಸ್ಲೇಟ್ ಮತ್ತು ನಮಕ್ ದೇವಸ್ಥಾನಡೆ ಕೊರ್ಪೇರು ಅಂಚದ್ದು ಏನು ಪತಂಗ್ ಪೋಡು ಇಜ್ಜಿ ಸ್ಲೇಟ್ ಮಾತ. ಆ್ಯಂಡ್ ಇತ್ತ ಮುಲ್ಪ ಸೇವಾ ಕೌಂಟರ್ಡ್ ಫಸ್ಟ್ ನಮ್ಮ ಕೌಂಟರ್ಡ್ ರಶೀದಿ ಮಲ್ಪಾವಡು ಆ ಅಕ್ಷರಾಭ್ಯಾಸ ಇತ್ತನ.
ಆ್ಯಕ್ಚುಲಿ ನಾನೊಂದು ಸೆಕೆಂಡ್ ಟೈಮ್ ಬರೋದಿತ್ತು ಶೃಂಗೇರಿಗೆ ನೆಡ್ದುಂಬೂರ ಕಾಲೇಜ್ ಡೇಸ್ದು ಬರ್ತಿದ್ದೆ ಆ್ಯಂಡ್ ಆ ಪಿಕ್ ಇತ್ತು ನಮಗೆ ಅಟ್ಯಾಚ್ ಮಾಡ್ತಿದ್ದೆ ನಾನು ಮಸ್ತ್ ಬಂದು ಇಂಕೊಂದು ಮಸ್ತ್ ಖುಷಿ ಅಂದ ದೇವಸ್ಥಾನ ತುದು ಆ್ಯಂಡ್ ಎಂಕ್ಲಿ ಈ ಸತಿ ಪೋನಾಗ ಒಂದು ನೀರು ದಾಡೆ ಪೋರ ಮಾತ್ರ ಬುಡೊಂದಿಜ್ಜಾಂಡು ಅದಾದ ವಿಷಯ ಗೊತ್ತುಜ್ಜಿ ಫುಲ್ ಗೇಟ್ ಮಾತ ಪಾಡ್ದು ಏನು ಬಂದ್ ಮಂತಿತ್ತೇರು ಅಂಚ ನೀರು ದಾಡೆ ಪೋಯರ್ ಆತಿಜ್ಜಿ ಅಂಚನೆ ಕುರ್ಲರಿ ಪಂಡಿತ್ತೇನು ಸೊ ಕುರ್ಲಲ್ಲಿ ನಮಕ್ ಪಾಡ್ರೆ ಆಪುಜಿ ಇದು ಮಾತ್ರ ನಮಗೆ ಪಾಡ್ರೆ ಆಪಿತ್ತಂಡು ಈ ತಲ್ಪ ಸೆಕ್ಯೂರಿಟಿ ದಕ್ಕಲ್ಡ ಕೊರುಡು ಆ್ಯಂಡ್ ಅಕ್ಕಲ್ ಪೋದು ಪಾಡ್ವೇರು ಆ್ಯಂಡ್ ಎಂಕ್ಲು ತೂವೋಲಿ ಆ್ಯಂಡ್ ನಮ್ಮ ಪೋಯ್ಬೇರಿಗೆ ಅಕ್ಷರಾಭ್ಯಾಸ ಚೀಟಿ ಮನ್ಪಾಡು 500 ರೂಪಾಯಿ ಕೊಡ್ತು ಆ್ಯಂಡ್ ಪೂಜೆ ಬತ್ತು ಬಲ್ಪ ಹೆಣ್ಮ ಗಂಟೆ 1 ಗಂಟೆ ಮುಟ್ಟ ಉಂಡು ಅಂಜನೆಂಗ್ಲ ಆಯ್ತ ಮಾತಾ ಆದಿತ್ಯ ನಮ್ಮ ಅಕ್ಷರಾಭ್ಯಾಸದ ಮಲ್ಪಾರೆಂದು ಬತ್ತ ಬಾಲೆಗ್ ಫಸ್ಟ್ಗೆ ಅಕ್ಲ ಅರಿ ಕೊರ್ಪೇರು ಅರಿಲ ಅರಶಿಣದ ಕೊಂಬು ಮಂಜಲ್ದ ಕೊಂಬು ಸೊ ಐಟ್ ನಮ್ಮ ಶ್ರೀಂದು ಬರೆಯೋಡು ಮೂಜು ಸತಿ ಆ್ಯಂಡ್ ನಮ್ಮ ಸ್ಲೇಟೆಡ್ ಆ್ಯಂಡ್ ನಮ್ಮ ಅರಿಟ್ ಮೂಜಿ ಸತಿ ಶ್ರೀಂದು ಬರೆಯೋದು ಬೊಕ್ಕ ಪುರೋಹಿತರು ಮತ್ತು ನಮಗೆ ಪನೀರ್ ಇಪ್ಪುಂಡು ಆಯ್ತು ಬೊಕ್ಕ ನೆಕ್ಸ್ಟ್ ನಮಗೆ ಸ್ಲೇಟ್ ಕೊರ್ಪೇರು ಸೊ ಸ್ಲೇಟ್ ಅಲ್ಪನೆ ಕೊರ್ಪೇರು ನಮ್ಮ ಪತ್ತೊಂದು ಪೋಂದಿಜ್ಜಿ ಆ್ಯಂಡ್ ಐಟ್ ನಮಕ್ ಬರೆಯಾರ ಪಂಡ್ಪೇರು ಓಂ ಶ್ರೀ ಅಂದು ಶ್ರೀ ಮಹಾ ಗಣೇಶ ನಮಃ ಸರಸ್ವತಿ ನಮಃ ಗುರುಭ್ಯೋ ನಮಃ ಅಂತ ಆತ ಬರೆಯಾರ ಪಂಡ್ಪೇರು ನಮ್ಮ ಬರೆಯೋಡು ಜೋಕುನ ಕೈ ಪತ್ತದ್ದು ಬರೆಪಾವುಡು ಇದು ಮಾತ್ರ ಬರೆಯಣಾಗ ಮಸ್ತ್ ಖುಷಿ ಆಗ್ಬಿಡು ಮಾತ್ರ ಜೋಕ್ಲನ ಕೈ ಪತ್ತದ್ದು ವೃದ್ಧಿ ಅಂತ ಕೇಳೊಂದೇ ಜನ ಬರೆಯಾರೆ ಪಂಡ ಆಲೆ ಬರೆಪೆ ಪಂಡದು ಕೈ ಪತ್ತೋರು ಚಿನ್ ಪಣೊಂದಿತ್ತಾಳು ಅಂಚ ಮತ್ತ ಮಲ್ತದೆ ಎಂಚೆಲ್ಲ ಬರೆಪದ ಲಾಸ್ಟ್ಗೆ ಆಯಿ ಬರೆಯಾರ ಪಂಡ್ಪೇರು ಸೊ ಆಯಿ ಬರೆಯೋಡು ಆತ ಮಲ್ತದು ಕೈ ಮುಗಿದು ಇಡ್ಬೇಕ ನಮಕ್ಕೆ ಪ್ರಸಾದ ಕೊಡ್ಪೇರು ಆ್ಯಂಡ್ ಮಧ್ಯಾಹ್ನ ಮನಸ್ಸಲ ಉಂಡು 1 ಗಂಟೆ 2 ಗಂಟೆ ಅಂತ ಹಾಕೊಂಡು ಮನಸ್ಸಲ ಮಲ್ತು ಬರೋಲ್ಲ ಆ್ಯಂಡ್ ಎಂಕ್ಲು ಮನಸ್ಸು ಗೊಂತಿ ಈಗ ಲೇಟ್ ಹಾಕೊಂಡು ಬಂದು ಹೃದಯ ಬರೆಪಾದು ಆಡ್ ಬೊಕ್ಕ ದೇವಸ್ಥಾನ ಮಾತ ತೂತು ಬೊಕ್ಕ ರಿಟರ್ನ್ ಬರ್ತಾ ಮುಲ್ಪ ತೂಲೆ ನಾವು ಬರೆನ ಅಲ್ಲ ಕೈ ಪತ್ತದ ಬರೆಪಾಯಿ ನಾವು ಸರಿಯಾದ ಬರೆಯಾರೆ ಬಿಡ್ತಿಜಲ್ಲ ಒಂದು ಗಣೇಶ ನಮ್ಮ ಒಂದು ಕರೆಕ್ಟಾಗಿ ಬರುತ್ತೆ ನಾತಿ ಅಂಚಿತಮ್ಮ ಇಂಕ್ನ ಬರೆಪದ ಮಾತ ಅಣ್ಣನ ಪ್ರಸಾದ ಎತ್ತೋನಾರ ಪೋಂದುಲ್ಲ ಆ್ಯಂಡ್ ಫ್ರೆಂಡ್ಸ್ ಇಯರ್ ತಿನ್ನಿತ ವಿಡಿಯೋ ಸೊ ಒಂದು ಆದಿತ್ತು ನಿಂಕ್ಲ ಶೃಂಗೇರಿದ ಬ್ಯೂಟಿಫುಲ್ ಮೊಮೆಂಟ್ಸ್ ಸೊ ನಿಕ್ಲೆಲ್ಲ ಮಾತ್ರ ಇಷ್ಟ ಆತನ ಎನ್ನಿದ್ದಾನೆ ಇಷ್ಟ ಆದಿತ್ತನ ವಿಡಿಯೋ ಕೊಂಚ ಲೈಕ್ ಕೊರಲಿ ಅಂಚೆ ನಿಕ್ಲು ಹೊಸಬೇರೆ ಇರೋಣ ನನ್ನ ಚಾನಲ್ ತೊಗೊಂಡಿತ್ತಾರಂದಾಳೆ ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಅಂತಲೇ ಅಂಚನೆ ಬೆಲ್ ಐಕಾನ್ಲ ಉತ್ತರಾಯಣ ಮರ ಪುಡ್ಚಿದೆ ಅಪ್ಪ ನೆಕ್ಸ್ಟ್ ಟೈಮ್ ವಿಡಿಯೋ ಅಪ್ಲೋಡ್ ಮಾಡ್ತಾಗ ನಿಕ್ಲೆ ನೋಟಿಫಿಕೇಶನ್ಸ್ ಬರ್ಕೊಂಡು ಸೊ ನಿಕ್ಲೆ ಸಬ್ಸ್ಕ್ರೈಬ್ ಬೇಕಾಯ್ತು ಬೆಲ್ ಐಕಾನ್ ಉಂಡು ಸೊ ಏನು ಕ್ಲಿಕ್ ಮಾಡ್ಲಿ ಪಣೊಂದು ಇಂಥ ವಿಡಿಯೋ ನೀಡಿಗೆ ಎಂಡ್ ಮಂತ್ನಲ್ಲೇ ಅಂಚನೆ ಯಾನಿಕ್ಲೆ ತಿಕ್ಕುವೆ ನನಗೆ ಇಂಟ್ರೆಸ್ಟಿಂಗ್ ವಿಡಿಯೋದೊಟ್ಟಿಗೆ ಆಡೆ ಮುಟ್ಟ ಬಾಯ್ ಬಾಯ್ ಟೇಕ್ ಕೇರ್.